ಬೇತದಲ್ಲ ಸಮಸ್ಯೆ ಎತ್ತನ ಪಲ್ಲೆ ಸಮಸ್ಯೆ ಅಂಚಿನ ಸಮಸ್ಯೆ ದಾಲಿಜ್ಜಪ್ಪ ಸಮಸ್ಯೆ ಒಂಜೆ ತಾನೇ ಒಂದು 4 ಜನ ಕಿಡಿಗೇಡಿರೋದು ನಮ್ಮ ಗಡಿ ದಾಟದು ನಮ್ಮೂರಿಗೆ ಬೈದೇರು ಆಧಾರ್ ಕಾರ್ಡ್ ಪುರ ಮಲ್ಪದೇರು ಒಂಜಿ ಸುದ್ದಿ ಒಂಜಿ ವಿಜಯ ಮಲ್ಪ ನಮ್ಮ ಬಂಟಕಲ್ಲದ ಊರಿಗೂ ಕಿಡಿಗೇಡಿಲು ಗಿಜ್ಜ ಬತ್ತೇರು ಒತ್ತು ಬತ್ತೇರು ದಾಯ ಬತ್ತೇರು ಯಾನು ಮನೆಪದ ಕುಲ್ಚಿ ಅರಸ್ಲೆ ಮನೆಪದ ಕುಲ್ಲ ಅಂಬರೀಷರ ಯಾರು ಅವು ಗೊತ್ತುಂಡೆ ಯಾನು ಅನ್ವೇಷಣೆ ಮಾಡ್ತೆ ಆ 4 ಜನ ಒಲ್ತು ಬರ್ತಾರೆ ಕಿಡಿಗೇಡಿಲು ಕಡೆಗೆ ತಿಕ್ಕಿರತ್ತೆ ಹತ್ಯಾರ ಅಕ್ಕಲು 4 ಜನಲ ಕಾಂತಾರದ ಕುಲುಗೆ ಓ ರಿಷಬ್ ಶೆಟ್ಟಿನ ಜನಕುಲು ಹೆಂಚಿನಿ ಅಂಜೆ ಒಟ್ಟರ ಹೇಳ್ತೇನೆ ಕಾಂತಾರ ಬಣ್ಣ ಆ ಕಾಂತಾರ ಕಾಂತಾವರ ಊರು ಬೆಳವಾಯಿ ಕಾಂತಾವರ ಬೆಳವಾಯಿ ಕಾಂತಾವರ 4 ಕಿಡಿಗೇಡಿಲು 4 ಜನ ಕಿಡಿಗೇಡಿಲು ಆ 4 ಜನರ ಎಂಕ ಬೋಡು ಯಾನಕ್ಲೇನು ಯಾರಾದ್ರು ಬರ್ತವನ ಪುಂಟುವೆ ಪುಂಚುವೆ ಬಿಡು ಸೈ ಬಿಡು ಸಮಾಧಾನ